Hi guys, welcome back to my YouTube channel. 1, 2, 3, 4. So, yana nek introduction ಕೊಡ್ತಿದ್ಜಿ ವಿಡಿಯೋಗು ಅಂಚಾದ್ ಈ ಇಂಟ್ರಡಕ್ಷನ್ ಕೊರೊಂದುಲ್ಲೆ ಬೊಕ ಅಮ್ಮಿ ಮಾಮಿನ ಇಲ್ಲಡೆ ಪೋದಿತ್ತಾನ ಜಾತ್ರೆದ ಟೈಮ್ ಬಟ್ ಅವಳು ಅಕ್ಲ ಬಿನ್ನನಕ್ಲಿ ಪೂರ ಇಪ್ಪುನ ಎಂಕದ ಅದನ್ನ ಕಂಫರ್ಟೇಬಲ್ ಆಯ್ತು ದಾಯಪಂಡ ಅಕ್ಲೆಗ್ಲ ಕಂಫರ್ಟೇಬಲ್ ಇಪ್ಪುದು ಸೊ ಐಕ್ ಅದೇನು ಬ್ಲಾಗ್ ಮಲ್ಪರೆ ಪೋಯ್ದವಳು ಜಾಸ್ತಿ ಒಂತಂತ ಕ್ಲಿಪ್ಪಿಂಗ್ಸ್ ಅಲ್ಪ ಅಲ್ಪ ದೇಹಿದೆ ಬೊಕೊಂಜಿ ಇಂಕೊಂಜಿದ ಅದನ್ನೊಂಜಿ ಟಾಪಿಕ್ ಸ್ಟೋರಿ ಪಾತ್ರೆಡ್ ಪಂದ ಅಂಡ್ ಎನ್ನ ಒಪಿನಿಯನ್ ಯಾನ್ ಪನ್ಪೆ ನಿಕ್ಲ ಒಪಿನಿಯನ್ ನಿಕ್ಲ್ ಪನ್ನೆ ಸೊ ದಾದ ಪಂಡ ರಡ್ಡ್ ಜನ ರಿಲೇಶನ್ಶಿಪ್ ಪೇರು ಓಕೆನಾ ಅಪ್ಪಗ ಅಕ್ಲ ಅಂಚನೆ ಒಂಜಿ ಪ್ರಾಬ್ಲಮ್ ಆದಿಪ್ಪುಂಡು ಅಪ್ಪಗ ಒಂಜಿ ಆ ಪೊಣ್ಣು ದಾದ ಅನ್ಕಲ್ ಒಂಜಿ ಅಕ್ಕನ ಹೆಲ್ಪ್ ದೆತೊಂದು ಇಪ್ಪಲ್ ಪಂಡ ಮದಿಮೆ ಆಯಿನ ಆಂಟಿನ ಒಂಜಿ ಹೆಲ್ಪ್ ದೆತೊಂದು ಇಪ್ಪಲ್ ಸೊ ಆಲ್ ಫಸ್ಟ್ ಗೆ ಹೆಲ್ಪ್ ಮಾಡ್ಪಲ್ಲ ಆಂಟಿ ಬಟ್ ಬೊಕ್ಕ ಆಲ್ ಆ ಪೊಣ್ಣನ ಲೈಫ್ಡ್ ಗುಡ್ಡೆರ್ ತುಪ್ಪಲ್ ಆಲ್ದಾದ ಮಲ್ಪಲು ಅಲ್ಲ ಹಣೆ ತಿತ್ತಿಲಕನೆ ಏರೇನು ಮೂಕೆ ಮಲ್ತಿಪ್ಪಲ ಆ ವ್ಯಕ್ತಿನೇ ಮದಿಮೆ ಅಪ್ಪಲ್ ಓಕೆನಾ ಮದಿಮೆ ಅಪ್ಪಲ್ ಬಟ್ ಆಂಟಿ ಮಲ್ತಿನ ಅನ್ಯಾಯ ಆವಡು ಡಬಲ್ ಬಾಜಿ ಆವಡು ಡಬಲ್ ಗೇಮ್ ಆವಡು ನಾಟಕ ಆವಡು ಪೂರ ಎಲ್ಲ ಅಲ್ಲ ಮನಸ್ಸು ಡುಪ್ಪುಡು ಬೊಕ ಆಲೀತೆ ಪಿದೈದಕ್ಲಿಗೆ ಏರೆಗ್ಲ ಅನ್ಯಾಯ ಮಲ್ತಿಪ್ಪುಜಲ್ಲ ಆ ಪೊಣ್ಣು ಆಂಟಿ ಅತ್ತು ಪೊಣ್ಣು ಪಿರೈದಕ್ಲಿಗೆ ಏರೆಗ್ಲ ಅನ್ಯಾಯ ಮಲ್ತಿಪ್ಪುಜಲ್ ಬಟ್ ಆನ ಲೈಫ್ ಡಲೆಗ್ ಅನ್ಯಾಯ ಆಣ್ಣಾಗ ಆಲು ದಾದ ಅಲ್ಪಲ್ ಅವೇನೆನ್ನದು ಮಸ್ತ್ ಡಿಪ್ರೆಷನ್ ಪೋದು ಬುಲ್ತೊಂದು ಆಲ ಏರೇನು ಮೂಕೆ ಮಲ್ತಿಪ್ಪಲ ಆ ವ್ಯಕ್ತಿನೇ ಮದಿಮೆ ಆಯ್ ಬೊಕ್ಕಲ ಅಲ್ಲ ಮಸ್ತ್ ವರ್ಷಡ್ ಆಲ್ ಇನ್ನೊಂದು ಆ ವಿಷಯನ ಎನ್ನೊಂದೆ ಮಸ್ತ್ ಬುಲ್ತೊಂದು ಪುರ ಒರ ದಾದ ಆಪುಂಡು ಪಂಡ ಆ ಆಂಟಿ ದಾದ ಮಲ್ಪಲ್ ಪಂಡ ಅಲ್ ಮದಿಮೆ ಆಯನ ಆಣ್ ಬಿಟ್ಟು ಆಲತ್ತು ಪೊಣ್ಣತ್ತು ಆಲ್ ಆಂಟಿ ಏರ ಆ ಪೊಣ್ಣನ ಲೈಫ್ ಡಬಲ್ ಗೇಮ್ ಗುಡ್ಡು ತಿಪ್ಪಲು ಆಲ್ದಾದ ಮಲ್ಪಲು ಅಲ್ಲ ಕಣ್ಣನ್ನೊಟ್ಟಿಗೆ ಅಲ್ಲಿಗೆ ಸರಿಯಾವಂದ್ರೆ ಅಲ್ಲಿ ಬೇತೆ ಆಣನ ಪಿರವರ್ದು ಪೂಪಲ್ ಇಂಕ್ ಯಾನ ಎತ್ತ ಈ ಒಂಜಿ ಸ್ಟೋರಿ ಪನ್ನಗೆ ಒಂಜಿ ವಿಷಯ ಪನ್ನಗ ಎಂಕ್ ಆಪುಡು ಆ ಪೊಣ್ಣ ಕಣ್ಣ ನೀರ ಶಾಪ ಇತ್ತೆ ಪನ್ಪೇರು ಒಂಜಿ ಪೊಣ್ಣಗ್ ಕಣ್ಣ ನೀರು ಪಾಡ್ಪಾಯರ ಬಲ್ಲಿ ಒಂಜೇಳು ಪಾಂಡಲ ಆ ಕಣ್ಣ ನೀರ್ದ ಶಾಪ ಏಪಲ ಬುಡ್ಪುಜ್ಜಿ ಪಂಡ ಎಂಕ್ ಆಪುಡು ಆ ಪೊಣ್ಣನ ಕಣ್ಣ ನೀರದ ಶಾಪನೆ ಅಲೆಗ್ ಆ ಆಂಟಿಗ್ ದಾಯಿನಿ ತಾಗಿನಿ ಅಲ್ಲ ಕರ್ಮ ಅಲೆಗ್ ತಿರ್ಗುದು ಕೊರ್ನಿ ಪಂದ್ ಎಂಕ್ ಆಪುಡು ಸೊ ನಿಕ್ಲೆಗ್ ದಾದ ಈ ವಿಷಯಕ್ಕೆ ನಿಕ್ಲೆಗ್ ದಾದ ಎನ್ನೋದು ಪಂದ್ ಎಂಕ್ ಕಮೆಂಟ್ ಇಡು ಪಲ್ಲೆ ನಿಕ್ಲ ಒಪಿನಿಯನ್ ಪಲ್ಲೆ ಎಂಕ್ ದಾದನ ಒಂಜಿ ಐತ ಟಾಪಿಕ್ ಪಾತೆರ್ಡ್ ಪಂದ ಅಂಡ ಐಕೆ ಅಂದ್ ಪನ್ನಿ ಸೊ ಅಂಚದ್ ಸೊ ನಿಕ್ಲ ದಾದ ಒಪಿನಿಯನ್ ಅವೆಲ್ಲ ಪಲ್ಲೆ ಯಾನ್ ಎನ್ನುನಿ ಇತ್ತೆ ಮದಿಮೆ ಆಪಿಂದು ಇಷ್ಟೇ ಜನ ಆಪಿಂದ ದಿಕ್ ಮೂಗಿ ಮಲ್ತಿನಕ್ಲೇನು ಆವಡು ಇಲ್ಲದಕ್ಲೆ ಒಪ್ಪುದಾವಡು ಎಂಚಲ ಆವಡು ಒಂಜಿ ಮದಿಮೆ ಆವಡು ಇಷ್ಟೇ ಜನಕ್ಕೆ ಮದಿಮೆ ಆದು ಅಕ್ಲೇನು ಮದಿಮೆ ಆಯ್ಬೇಕು ಕುಡೋರಿ ಇಷ್ಟ ಆಯ್ಪಂದ ಆಯ್ನ ಪೇರೊಡ್ದು ಹೋಪಿನಿ ಒಪ್ಪರ ಏತ್ ಮಟ್ಟಿಗೆ ಸರಿ ಅವು ತೂರ್ಪಿನಕ್ಲೆಗೆ ಎಡ್ಡೆ ಪಂದ ಆಪುಂಡ ಕ್ಯಾರೆಕ್ಟರ್ ಎಂಚಿನ ಪಂದ್ ತೊಚ್ಪಾವನು ಸೊ ಎಂಕ್ ಅಂಚ ಒಪಿನಿಯನ್ ಪಂಡ ಎಂಕ್ ಅವ್ವ ಅಂಡಂಚ ಪೊಣ್ಣನ ಕಣ್ಣ ನೀರ್ ಚಾಪನೆ ಅಂಚ ಆದಿಪ್ಪು ಬೊಕೊಂಜಿ ಗೊತ್ತುಂಡು ಅಲ್ಲ ಕರ್ಮ ಆ ಆಂಟಿ ಮಲ್ತಿನ ಕರ್ಮ ಅಲ್ಲಿಗೆ ತಿರ್ಗುದು ಕೊರ್ನಿ ಪಂದ ಆದಿಪ್ಪು ಐಕೆ ಪನ್ಪಿನಿ ತಾಳ್ಮೆ ಡಿಪ್ಪುಡು ಸತ್ಯಡ್ ನಡಪುಡು ಏರಂಡ ಎಂಕ್ಲ ಯಾನ್ ಮಸ್ತ್ ಕೆಲ ವಿಷಯಡ್ ಎಂಕ್ಲ ಅಂಚಿನ ಪುರ ಅನುಭವ ಆದಿಪ್ಪುಡು ಯಾನ್ ಅಂಚಿನ ಮನಿ ಪಂಡಿಪ್ಪುನಿ ಅಕ್ಲೆಗ್ಲ ಒಂಜಿ ದಿನ ಏರ ಆ ಪೊಣ್ಣಾಗಿತ್ತೆ ಆಯ್ಲಕನೆ ಪ್ರತಿಯೊರೆಗ್ಲ ಅಂಚಿನ ಆ ಪೊಣ್ಣನ ಜಾಗಡ್ ಬೇತೆ ಆಣ ಅವಡು ಪೊಣ್ಣಲ ಅವಡು ಏರಾಂಡಲ ಆ ಜಾಗಡ್ ಉಪ್ಪುವೆರು ಅಕ್ಲೆಗ್ಲ ಅಂಚನೆ ಆದಿಪ್ಪುಂಡು ಸೊ ತಾಳ್ಮೆ ಡುಪ್ಪುಲೆ ಒಂಜಿ ದಿನ ಅಕ್ಲು ಮಲ್ತಿನ ಕರ್ಮ ಅಕ್ಲೆಗೆ ತಿಕ್ಕುಂಡು ಒಂದೊಂಜಿ ಬೆಸ್ಟ್ ಎಕ್ಸಾಂಪಲ್ ಪಂಡಿ ಯಾನ್ ಎನ್ನುವೆ ನಿಕ್ಲೆಗ್ ಏರಾದ ಒಪಿನಿಯನ್ ಬರ್ತದೆ ನಿಕ್ಲೆ ಕಮೆಂಟ್ ಸೊ ಒಂದು ದಾದ ಪಂದ ಆದಿಪ್ಪು ಒಂದು ಏನ್ ಸ್ಪೂನ್ ಉಂಡತೆ ಆ ಬಾಲ್ಯದ ಸ್ಪೂನ್ ಉಂಡವ ಏನ್ ತೊಚ್ಪಾರೆ ಐತಾರು ಎಂಕ್ ಗೀರ್ದು ಪೋತೀನಿ ಈ ಬಾಲೆಪುನ ಪುರ ದಾದ ಪುರ ತಾಗುನ ದಾದ ಅಲ್ಪ ನನ್ನ ಏತ್ ರಡ್ಡ್ ಕಣ್ಣಲ ಯಾನ್ ಬಾಲೆಪು ಅಂದ್ರೆ ಒಂದು 10 ಕಣ್ಣು ಹಾಂಡಲ ಬೋಡು ಒತ್ತಿ ಮೇಂಟೈನ್ ಮಲ್ಪನಕ್ಲೆಗ ಮಸ್ತ್ ಬಂಗನೆ ನಾನ ಎಲ್ಲೆಪುನ ನಡಪುಂಡು ಜೋಕುಲು ಬಡವ ತಿಂಪೆರ್ ಜೆಪ್ಪೆರ್ ಅಂಚ ಪುರ ಆಪುಂಡು ನಾನ ಅವು ಬಂಗನೆ ಜೋಕ್ಲೆನ್ ತೂವೊನ್ನ ಪುರ ಅಕ್ಲ ಕಿತಾಪತಿನ ಸೈಸೊಂಡ್ರೆ ಬೋ ಏತ್ ತಾಳ್ಮೆ ಬೋಡು ನನ್ನ ಬಂಡ ಅಂಚ
ಸೊ ಕೆಲವು ನನ್ನೆಲ್ಲ ವಿಷಯ ಪಾತೆರ್ಂಡವು ನಾನು ಆ ಟಾಪಿಕ್ ಬಂದಾಗ ಪಾತೆರ್ಗ ನಿಕ್ಲು ಬಲ್ಲೆ ಈ ವಿಷಯಕ್ಕೆ ನಿಕ್ಲಿಗೆ ಎಂಚಿನ ಒಪಿನಿಯನ್ ಬರ್ತನೆ ಪಂದ್ ಸೊ ವಿಡಿಯೋ ಕಂಟಿನ್ಯೂ ಮಲ್ಪೆ ಈ ಕಡೆ ಬಂತೆ ವಿಡಿಯೋ ಕಂಟಿನ್ಯೂ ಮಲ್ಪುಗ ಬಂದೆ ಸೊ ವಿಡಿಯೋ ಕಂಟಿನ್ಯೂ ಮಲ್ಪುಗ ಯಾರು ಬಕ್ಕೊಂಡ್ ಕನ್ನಡದ ಅದು ಬಣ್ಣ ಪೆರ್ರದ ಜಾತ್ರೆ ಟೈಮ್ ಎಂಕ್ಲಿಯ ಪಂಡ ಮೂಲು ನಾನ್ ವೆಜ್ ಮಲ್ಪರ ಸೊ ಅಂಚ ಅಮ್ಮಿ ಮಾಮಿನ ಅವ್ಳು ಹೋದಿತ್ತೆ ಏನಂಚ ಜಾಸ್ತಿ ಒನ್ ಡೇ ಅವಳು ಸ್ಟೇ ಆದ್ ಪೂರ ಬೈದೆ ಬೊಕ ಅವಳು ಕಂಫರ್ಟೇಬಲ್ ಆಯ್ಜಿ ಅವ್ಳು ಬಿನ್ನೆರ್ ನಕ್ಲಿಗೆ ಒಪ್ಪುನಾಗ ಐಕ್ ಅದೇನ್ ಬ್ಲಾಗ್ ಮಲ್ಪರ್ ಪೋತಿದ್ದೆ ಅವಳು ಜಾಸ್ತಿ ಇದನ್ನ ಬ್ಲಾಗ್ ಮಲ್ತದೆ ಅನ್ನದಾನ ಬೊಕ್ಕ ಅಂಜಿ ಒವ್ವೇ ವೀಡಿಯೋ ಮಲ್ತನಲ್ಲ ಏನಾಯ್ತು ಜಾಸ್ತಿ ಇಂಟ್ರೊಡಕ್ಷನ್ ಕೊರ್ತಿದ್ಯೆ ದಾದಕ್ಕಿಂದ ಗೊತ್ತಜ್ಜಿ ಮಾತ್ರ ಕೆಲವು ಎನ್ನಂದೆ ವೀಡಿಯೋ ಮಲ್ತೀನಿ ಅಂಚಾದ್ ಕೆಲವು ಎಂಕ್ ಇಂಟ್ರೊಡಕ್ಷನ್ ಪಂಡ ಬಾಲೆ ಇಪ್ಪೈತ ಬೊಕ ಹಸ್ಬೆಂಡ್ ಲೆತೆ ಅಂಚಾದ ಅರೆಗ್ಲ ಅಂಚಿ ಹೆಲ್ಪ್ ಮಾಡ್ಕೊಡ್ದು ಅದೇ ಕಾಂಡಲ ಬಾಲೆಲ್ಲ ಮೀಪಾದ್ ತಿಕ್ಕುಡ ಅವ್ನಿ ಬಡವ ಕೊಡ್ತೀನಿ ಅವು ಉಂದು ಪೂರ ಕುಡು ಮಸ್ತ್ ಸೊ ಅಂಚಾದ್ ಫ್ರೀ ತಿಕ್ಕುಜತ ಅಂಚಾದ್ ಇಂಚ ಪಿದೈ ಪೋಂಡ ಮಾತ್ರ ಎಂಕ್ ವೀಡಿಯೋಸ್ ಪೂರ ಮಲ್ಪರೆ ಆಪುಂಡು ಬೊಕ ಬಾಲೆ ಜೆತ್ತಿ ಇತ್ತನ ಮಾತ್ರ ಎಂಕ್ ವೀಡಿಯೋಸ್ ಮಲ್ಪರೆ ಆಪುಂಡು ಇಜಿಂಡ ವೀಡಿಯೋಸ್ ಮಲ್ಪರೆ ಆಪುಜತ ಸೊ ಅಂಚಾದ್ ಹಸ್ಬೆಂಡ್ ಇತ್ತನ ಆರ್ನ ಒಂಜಿ ಸಪೋರ್ಟ್ ಆಪುಂಡು ಬಾಲೆಗ್ ಆರೊಂತೆ ತೂವೊಂದುವೆರ್ ಇದು ಪಿದೈ ಇಲ್ಲ ಅಂಚನೆ ಅದಿತ್ತು ಪಿದೈ ಪೋನಾಗ ಹಸ್ಬೆಂಡ್ ಜಾಸ್ತಿ ಪತೊಂವೆರ್ ತೂಪಿನಕ್ಲೆಗ್ ಅವು ಮೂಲೊಂಜಿ ವೀಡಿಯೋ ಮಲ್ತೊಂದಿಪ್ಪಲ ಆಯೆ ಪಾಪ ಬಾಲೆನ್ ಪತೊಂದೆರ್ ಕಾಂಡೆರ್ದ್ ಬೇವು ಮುಟ್ಟೆ ಆನ್ ಪತೊಂದು ಬಾಲೆನ್ ತೂವೊಂದಿಪ್ಪ ಪಗ ಏರ್ಲ ದಾಲ ಪನ್ಪುಜೀರ್ ಅವು ಪಿದೈ ಪೋನಾಗ ಕೆಲ ಥಿಂಕಿಂಗ್ ಬರುವ ಐಕೆ ಅಂತ ಪನ್ಪೆನೆ ಪಿದೈ ಪೋನಾಗ ಜಾಸ್ತಿ ಪತೊಂದಿಪ್ಪೆರ್ ದಾಯೆ ಪಂಡ ಎಂಕ್ಲ ಸುಸ್ತಾಯಿರ ಬಲ್ಲಿ ದಾಯೆ ಪಂಡ ಬಾಲೆನ್ ಪತೊಂದಾಗ ನಮಕ್ ಬೆರಿಕ್ ಬಲ ಬೂಂಡು ಅಕ್ಲೆಗ್ ಆತ್ ಗೊತ್ತಾಪುಜಿ ಅಕ್ಲೆ ಪೂರ ಎತ್ತೆ ಬೇತೆ ಕಲ್ಲು ಅಂಚೆ ಪೂರ ದುನ್ನದ ಪೂರ ದೇರ್ತ ಅಭ್ಯಾಸ ಆದಿಪ್ಪುಂಡು ಅಕ್ಲೆಗ್ಲ ಒಂದ್ ಇಜ್ಜಿ ಪಂಡತ್ ಅಕ್ಲೆಗ್ಲ ಶಕ್ತಿ ಎಂಕ್ಲೆ ಆತ್ ಹೆಚ್ಚು ಶಕ್ತಿ ಅಕ್ಲೆಗ್ಲ ಇಪ್ಪುನಿ ಅಂಡಲ ಅಕ್ಲೆ ಪೂರ ಅಭ್ಯಾಸ ಉಂಡು ಎಂಕ್ಲೆ ಪೂರ ಜಾಸ್ತಿ ಉಂದು ಇಜ್ಜತ್ ಬೊಕ ಬಾಲೆನೆ ಜಾಸ್ತಿ ಪತೊಂದೆ ಆನ್ ಇಲ್ಲಡ್ ಕುಲ್ಲುನೆ ಪೂರ ಮಲ್ಪುಜಿ ಆಯನ್ ಗೊಬ್ಬರೆ ಬುಡ್ಡೆರ್ ದಾದಾಂಡ ಬೇತೆ ಬೇಲೆ ಮಲ್ತೊಂದಿತ್ತೆ ಅಂಚಾದ್ ಪಿದೈ ಇತ್ತೆ ಕಾಂಡೆರ್ದೆ ಆನ್ ತೂವೊಂದಿಪ್ಪೆ ಪಿದೈ ಅಪ್ರೂಪ ಕೊರ ಪೋನಾಗ ಹಸ್ಬೆಂಡ್ ಪತೊಂದೆರ್ ಅಂಚಾದ್ ತೂಪಿನಕ್ಲೆಗ್ ಅವು ಮೂಲೊಂಜಿ ಮೊಬೈಲ್ ವೀಡಿಯೋ ಮಲ್ತೊಂದೆಪ್ಪಲ್ ಬಾಲೆನ್ ಪತೊಂದೆಪ್ಪೆ ಅಂಚ ಪೂರ ಆವು ಐಕ್ ಅದೇ ಅನ್ ಪನ್ಪಿನಿ ಬೊಕ ಇತ್ತೆ ಬಾಲೆ ದಾದ ಪಂಡ ಆಯೆ ಅಯ್ನ್ ಅಪ್ಪುನರ್ಗೆ ಏತ್ ಪೊರ್ತುಂಡು ಮಲ್ತುಂಡಲ ಇತ್ತೆ ಜೋಕ್ಲೆಗ್ ಏತ್ ಪಂಡಲ ಅಪ್ಪ ಮಾತ ಎನ್ನ್ ಮಲ್ತುಂಡಲ ಲಾಸ್ಟ್ ಬೋರ್ಡ್ ಅಮ್ಮನೆ ಅತ್ತ ಬಡವಗ್ ಕೊರ್ಪಿನ ಅಮ್ಮನೆ ಅತ್ತ ಅಂಚಾದ್ ಅಯನೊಟ್ಟಿಗೆ ಬರ್ಪೆ ಜಾಸ್ತಿ ಇಪ್ಪುವೆ ಬೊಕ ಕೆಲವರೆ ಅಂಕ್ ಸುಸ್ತ ಆಂಡ ಯಾನ್ ಹಸ್ಬೆಂಡ್ ನ ಬಾಲೆನ್ ಕೊರ್ತಾನ ಅಂಚ ಪೂರ ದಾದಾನ ಪನೊಡ್ ಪಂದಾಂಡ ಇತ್ತೆ ಪನ್ನಿ ಎನ್ನ ಮಂಡೆಡ್ ಎಂಕ್ ದಿಯೆ ಅಂಚ ಆಪುಜಿ ನಿಕ್ಲೆಗ್ ದುಂಬುರು ದಿಂಜಲ್ ಎನ್ನ ಬ್ಲಾಗ್ ತೂಪಿನಕ್ಲೆಗ್ ಗೊತ್ತುಂಡು ಆ ಮನಸ್ಗ್ ದೀದ ಅಭ್ಯಾಸ ಇಜ್ಜಿ ಪಂದ್ ಅಂಚ ಬೊಕೊಂಜಿ ದಾದ ಪಂಡ ಬೊಕೊಂಜಿ ಕೋಡೊಂಜಿ ಒಂಜಿ ವ್ಯಕ್ತಿ ಬರ್ತಿತ್ತೆರ್ ಅವ್ ಇಂಗ್ಲೀಷ್ ದಾದನ ಲರ್ನ್ ಸ್ಪೀಕ್ ಮಲ್ಪುನ ಪಂಡ ಕಲ್ಪುನೆತ್ತ ಪೂರ ಎಂಕ್ ಅವ್ ಯಾನ್ ದೆತೊಂಡೆ ದಾಯೆ ಪಂಡ ಎಂಕ್ ಒಂತೆ ನನ ಫ್ಯೂಚರ್ಗೆ ಹೆಲ್ಪ್ ಆಪುಂಡು ದುಂಬು ಪೂರ ಕಲ್ತ್ ದಿನ ಮದತ್ ಪೋಪುಂಡು ನನ ಅಂತೆ ಅವೆನ್ ಕಲ್ಪುಗ ಬರಿದ್ ಕಲ್ಪುಗ ಪೂರ ಎಂಕ್ ದಾದ ಇಲ್ಲಡುಪ್ಪುನತ್ತ ಪೊಕ್ಕ ಟೈಮ್ ಇಂದ ಆಪುನೆಗ್ ಬಾಲೆನ್ ಆಯ ಗೊಬ್ಬೊಂದಿಪ್ಪುನ ಯಾನ್ ಒಂತೆ ಕಲ್ಪುನ ಪೂರ ಮಲ್ತನೆ ಇಂಕ್ಲ ಎಡ್ಡೆತ ಅಂಚಾದ್ ಆ ವ್ಯಕ್ತಿ ಜನ ಏನಂತುದು ಇರು ಟೀಚರ್ ಆಗಿಂದೆರ್ ಐಕ್ ಅತ್ತು ಪಂಡನ ತೂನಗ ಟೀಚರ್ ಲಕ ತೋಜುವೆರ್ ಪಂದೆರ್ ಐಕ್ ಓಲ್ ಕಲ್ತಿನಿ ಅವು ಪೂರ ಕೆನ್ನೆರ್ ಐಕ್ ಯಾ ಮನೆ ಯಾನ್ ಕುಡ್ಲಡ್ ಕಲ್ತಿನಿ ಐಕೆ ಇರ್ ಯಾ ಪಂಡ ಯಾನ್ BA ಮಲ್ತಿನಿ ಜರ್ನಲಿಸಮ್ ಪಂಡೆರ್ ಅಂದ್ ಪಂಡೆ ನೆಕ್ಕ್ ಪೂರ ಪೋತಾರ ನ್ಯೂಸ್ ಚಾನೆಲ್ ಇಜ್ಜಿ ಪಂಡ ಬೊಕ ಜಾಬ್ ಒಂಜಿ 3-4 ವಾರ ಮಲ್ತಿದೆ ಬೊಕ ಅವು ಬುಡ್ಡೆ ಬೊಕ ಯಾನ್ ಕನ್ಸೀವ್ ಆಯ್ತು ಅಂಚಾದ್ ಅಂಚ ಪೂರ ಪನ್ನಗ ಮಸ್ತ್ ಜನ ಪನ್ಪೆರ್ ನಿನ್ನ ಮೋನೆ ತೂನಗ ಈ ಟೀಚರ್ ನ ಲಕ ತೋಜುವ ಅಂದ್ ಟೀಚರ್ ನ ಮಲ್ಪೊಲಿ ಆಂಡ ಐಕ್ ನನ ಕೂಡ B.Ed ಪೂರ ಮಲ್ಪುನ ಪೂರ ಉಂಡು ಐಕ್ ನನ ಖರ್ಚಾಪುಂಡು ಸೊ ಫ್ಯೂಚರ್ಡ್ ಇಂಟ್ರೆಸ್ಟ್ ಬತ್ತಿಂದ ಕಲ್ಪುಗ ಪಂದ್ ತೂಕ ದಾದ ಆಪುಂಡು ಪಂದ್ ಆಯ್ನ ಹನೆಟ್ ಯಾನ್ ಟೀಚರ್ ಆವಡ್ ಪಂದ್ ಇತ್ತ್ಂಡ ಅವೇ ಆವಡ್ ತೂಕ ದಾದ ಆಪುಂಡುಂದು ಏರ್ನಲ ಇತ್ತೆ ಪಂಡ್ರೆ ಆಪುಜಿ ಎಂಚ ಉಪ್ಪುಂಡು ಹನೆಟ್ ಪಂಡ ಐಕ್ ಆದ್ ಬೊಕಂಚಿ ದಾದ ಪಂಡ ಎಂಕ್ ದಾದನ ಈ ಬ್ಲಾಗ್ ಡ್ ಪೂರ ಪನ್ಪಂದೆ ಒಂಜಿ ಕೆಲವೆರೆ ನನೊಂಜಿ ಗುರ್ತ ಪತ್ತುದು ವ್ಲಾಗ್ ಡ್ ಪೂರ ತೂದ್ ಗುರ್ತ ಪತ್ತುದು ಪಾತೆರ್ವೆರ್ ನೀರ್ನ ಒಂಜಿ ಯಾನ್ ಪೆರ್ರ ಜಾತ್ರೆಗ್ ಪೋದಿಪ್ಪುನಗ ಒಟ್ಟು ಕೊಂಡು ಬತ್ತುದು ಏನಾರು ಪಾತೆರ್ಯಾಲ್ ಐಕ್ನ ವ್ಲಾಗ್ ತೂಪೆ ಶೋಕ್ ಆಪುಂಡು ಪಂದಲ್ ಬೇತೆ ಜಾಸ್ತಿ ಪಾತೆರೆ ಪೋತಿಗ್ ಥ್ಯಾಂಕ್ ಯು ಪಂಡೆ ಸೊ ವ್ಲಾಗ್ ತೂವೊಂದಿತ್ತಂಡ ಕಮೆಂಟ್ಡ್ ಹಾಯ್ ಪಂದ್ ಪಾಡ್ಲೆ ಬೊಕೊಂಜಿ ಪವಿತ್ರ ದೇವಾಡಿಗ 3239 ಪನ್ಪಿನಾರ್ ಹಾಯ್ ಪನ್ಪೆರ್ ವ್ಲಾಗ್ ಡ್ ಹಾಯ್ ಪವಿತ್ರ
ಬೊಕ್ಕ ಹಸ್ಬೆಂಡ್ ಬೊಕೊಂಜಿದಾದ ಪಂಡ ಯಾನ ಎಂಕ್ಲೆ ಸಂತೆ ಪೋದಿತ್ತನಾಗ ಯಾನೊಂಜಿ ರೂಟ್ ಪೋದಿತ್ತ ಪಂಡ ಸಂತೆ ತಿರ್ಗುನ ಪಂಡ ಒಂಜೊಂಜಿ ರೂಟ್ ಉಪ್ಪುನಕ ಮೂಜಿ ಇಂಚ ಲೈನ್ ನೆಟ್ ಸಂತೆ ಫುಲ್ ತಿಕ್ಕುಂಡು ಒಂಜಿ ಸೈಡ್ ಧ್ಯಾನ್ ಬರ್ತೀನಿ ಒಂಜಿ ಬೇತೆ ರೂಟ್ ದಾದ್ ಎನ್ನ ಹಸ್ಬೆಂಡ್ ಲ ಬಾಲೆ ಒಂಜಿ ರೂಟ್ ದಾದ್ ಬತ್ತೇರ್ ಎಂಕ್ ಚಪ್ಪಲ್ ದೆತೊಂಡ್ರೆ ಇತ್ತ್ಂಡ ಅಂಚ ದಾದ ಪೂರ ದೆತೊಂದು ಪಂದ್ ತೋಜ್ಪಾದಿಜ್ಜಿ ವ್ಲಾಗ್ ಡ್ ನೆಕ್ಸ್ಟ್ ತೂಕೆ ಪಂಡಲ ವ್ಲಾಗ್ ತೋಜ್ಪಾವೆನ್ ಅಂಚ ಆರ್ ಬನ್ನಗ ಏರ ಒಂಜಿ ಏರ ವ್ಯಕ್ತಿನಕ್ ರಡ್ಡ್ ಜನ ತೂದ್ ಪನ್ಪಿನಿ ಅಕ್ಲಕ್ಲೆ ಪಾತೆರ್ನಿಗೆ ಅರೆ ಯಾನ್ ತೂತೆ ಯೂಟ್ಯೂಬ್ ಡು ಪೂರ ಪನೊಂತೆರ್ ಅವೆನ್ ಬತ್ತುದು ಎನ್ನಡ ತೆಲ್ತೊಂದು ಎನ್ನ ಹಸ್ಬೆಂಡ್ ಪಂಡೆರ್ ಸೊ ಎಂಕ್ಲೆ ದಾದನ ಯಾನಂಚಿ ದಾದನ ಎಡ್ಡೆದ ವ್ಲಾಗ್ ಮಲ್ತೊಂದುಲ್ಲೆ ಪಂಡ ಪಂಡ ಯಾನೊಂಜಿ ಎಡ್ಡೆ ಪುದರ್ ಮಲ್ಪೊಡು ಪಂದ್ ಎನ್ನೊಂದುಲ್ಲೆ ಅಂಚ ಮಾತೆರ್ಲ ಗುರುತಿಸ್ನಗ ಒಂಜಿ ಮಸ್ತ್ ಖುಷಿ ಆಪುಂಡು ಎಡ್ಡೆ ಸಾದಿಡ್ ಪೋಂಡ ನಮ ಪೊಡಿಯೊಡು ಒಂಜಿಜ್ಜಿ ಹಾಳ್ ಸಾದಿನ ಪೋಂಡ ನಮಕ್ ಒಂಜಿ ಪೊಡಿಗೆ ಎಪ್ಪುಡು ಅವೆನ್ ಹಸ್ಬೆಂಡ್ ಖುಷಿ ಆಂಡ ಎಂಕ್ಲ ಖುಷಿ ಆಂಡ್ ಅರೆನ್ಲ ಎನ್ನೊಂಜಿ ವ್ಲಾಗ್ ಡ್ ಎನ್ನ ಹಸ್ಬೆಂಡ್ ಲ ಕೆಲವೆರ್ ಗುರುತಿಸುದು ತೂಪೆರ್ ಅತ್ತ ಅಂಚ ಪೂರ ಆಂಡ್ ಅಂಚನೆ ಅಂಚೆನೆ ಮೋಕೆ ಕೊರ್ಲೆ ಎಂಕ್ಲೆಗ್ ಎನ್ನ ಬಾಲೆಗ್ ಪೂರ ಎಂಕ್ಲೆ ಮೂಜಿ ಜನಕ್ಲೆಗ್ ಬ್ಲೆಸ್ಸಿಂಗ್ಸ್ ಮಲ್ಪುಲೆ ಸೊ ನನ್ನಲ ವ್ಲಾಗ್ಸ್ ತೂಲೆ ನನ್ನಲ ಎಡ್ಡೆಡ್ಡೆ ವ್ಲಾಗ್ಸ್ ಪಾಡೊಂದಿತ್ತೆ ನೆಕ್ಸ್ಟ್ ನನ್ನ ಮೂಜಿ ತಿಂಗೊಲು ಬಾಲೆಗ್ 1 ವರ್ಷ ಆಯೆರೆ ಮೂಜಿ ತಿಂಗೊಲು ಬೊಕ ಎನ್ನ ಮಗನ್ ಯಾನ್ ನಿಕ್ಲೊಟ್ಟಿಗೆ ಐನ ಫೇಸ್ ರಿವೀಲ್ ಮಲ್ಪೆ ಐಟ್ ಬೊಕ ಐನೊಟ್ಟಿಗೆಲ ವ್ಲಾಗ್ಸ್ ಪೂರ ಮಲ್ಪೆ ತುಕ ಎಂಚ ಆಪುಂಡು ಪಂದ್ ಬೊಕ ಎಂಚ ಆಪುಂಡು ತುಕ ಐನೊಟ್ಟಿಗೆ ಎಂಚ ಆಪುಂಡು ತುಕ ನನ ಸೊ ಆತೆ ಪಂಡ್ರೆ ಇತ್ತೆನೆ ಆತ್ ಎನ್ನ ಮನಸ್ಸುಡು ಇತ್ತೆನೆ ಓವಣ್ಣಲ್ ವ್ಲಾಗ್ ಪಾನೊಡು ಪಂದ್ ಅಂಚ ಶೇರ್ ಮಲ್ತೆ ಕಮೆಂಟ್ ಮಲ್ಪುಲೆ ನಿಕ್ಲ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಇಂದೆ ಮೂಲೆ ಎನ್ನ ಮಾಮಿ ಮಾಮಿ ಏರ್ನ ಏವು ಅಂದ ಇಸ್ತ್ರಿ ಪಾಡುದುಲ್ಲೆರ್ ಅಪರೂಪ ಗೊರ ಇಸ್ತ್ರಿ ಪಾಡ್ನಿ ಅಪರೂಪ ಗೊರ ಬೇಳೆ ಅನ್ಪುನಿ ಏರು ಎನ್ನ ಆರು ಮಲ್ಪು ಏರು ಬನ್ಲೆ ಕೊಲೆ ಇರ್ನ ಆರಡ ಬಲ್ನೆ ನೆಕ್ಕು ಪಾಡ್ನಿ ಬೊಚ್ಚಿಯೇ ಯಾವ ಇಂಚನು ಪಡೀರು ಬಲ ಬಲ ನಿನ್ನ ಮಂಡೆ ಪಾಡ ಬಲ ನಿನ್ನ ಮೆದ್ದಿ ಪೂಜೆ ನಮ್ಮ ಮೊಬೈಲ್ ಬಟ್ಟ ಬರ್ತಾರೆ ನೇಮದಲ್ಲಿ ಅದೇ ಆಯ್ತು ಅನ್ಕೊಂಡೆ ಎನ್ನ ಮಗೆ ಬರ್ತೆ ಅಪ್ಪಿಗೊಂದಲ್ಲ ಕೊರಡೊಂದು ನೆನೆಪಿಚ್ಚ ಗೊತ್ತಿದ್ದ ಬೊಕದಾದಕ್ಕೆ ಹೆಂಗೆ ಇಂಚಿನ ಮಗೆ ಮರ್ಮಲ ನಂಜಿಗೆ ಅಲ್ಲ ದಾದ ಬಡ್ವಲ್ಲಿ ಎಂಕ ಮಗೆ ದಾದ ಕೊರ್ಪೆ ಮೊಬೈಲ್ ಬರ್ನೋಡದು ಬೊಕ ಮೊಬೈಲ್ ಬಿಚ್ಚದಿವೆ ಸೊ ಒಂದು ಮಲ್ಲ ಜಾತ್ರೆ ದಾನಿದ ಮನದಾನಿದ ನೆಕ್ಸ್ಟ್ ಡೇ ನೇಮ ದಾನಿ ಪೋದಿತ್ತೀನಿ ಎನ್ನಂಡೆ ಪೋತೀನಿ ಅದನ್ನ ಹಸ್ಬೆಂಡ್ ಪೋಯ್ ಬಂಡೇರಿ ಯಾನ್ ಐತ ಥಿಂಕಿಂಗ್ ಇಡೆ ಎತ್ತಿಜ್ಜಿ ಪೋಪೆ ಪಂದ್ ಬಟ್ ಪೋಯೆ ಮೂಜಿ ದಿನ ಎಲ್ಲ ಪೋಯೆ ಎನ್ನಂಡೆ 2 ದಿನ ಅಂದೇನೆ ತಿಟ್ಟಿನ್ ಬಟ್ ಮೂಜಿ ದಿನ ಎಲ್ಲ ಪೋಯೆ ಬರೋದುಂಡು ಹಾಯ್ ನನ್ನಂಜಿ ಮೈ ಕಾರ್ನ ಕಿಸೆಟ್ ಉಂಡ್ಯಾ ಕಿವಿ ಬಂದು ಬಾತೊಂದೆ ನಾಲಿ ರೂಪೇಶನ ಪಟ್ಟೆಲ್ಲ ರೂಪೇಶನ ಇದನ್ನ ನಿಲ್ಲಿತಿರ್ತದಲ್ಲ ಲೆಪ್ಪಾಗುತ್ತೆ ನಮ್ಮೈತೆ ಶಾಂತಿ ಈಗ ಒಗ್ರುದ್ಲೆ ಪೊಗುರು ಬಾಳೆ ನೇಟೋಸ್ಪಾಯರು ರೇ ತಾನು ನಮ್ಮನ್ನು ಬಿಟ್ಟು ತಿಂತಿದ್ದಾಳೆ ಕೊರು ಬಲ್ಲ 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 ಬೋದರ್ಪ ಅಂಚಾತ್ತಾರ್ ಬನ್ನಿ ತಿಂದು ಅಲ್ಲೇ ಲಿಪ್ಸ್ಟಿಕ್ ಮಾಡ್ತೀನಿ
ಸೊ ಕಾಂಡೆ ದಿಂಚಿ ಬ್ಲಾಗ್ ಮನ್ಪರನ ಇಜ್ಜಿ ಬೇಲೆ ಆ್ಯಂಡ್ ಕುಂಟಾದು ಆ್ಯಂಡ್ ಮೀದು ಬಾಲೆ ಮೀಪಾದು ಇಡೀ ಬಂದಾಗ ಮಸ್ತ್ ಕೊಡ್ತಾನೆ ಕಾಯಿ ಚೊಲ ಪಟ್ಟು ಅಂತ ಉಂಟಾನೆ ಸೊ ಬ್ಲಾಗ್ ಮನ್ಪರ ಇದ್ದಿ ಸೊ ಯಶುನ ಇಲ್ಲದೆ ಬರ್ತಿತ್ತು ಬಾಲೆ ಬಡವ ಕೊರ್ದಿತ್ತೆ ಕೋಡು ಕೂಡ ಅಡಿಗೆ ಯಶುಂದು ತಚ್ಪಾಡೆ ರೀತು ಇಲ್ಲದೆ ಎನ್ನೊಟ್ಟಿಗೆ ಅದೇ ಬ್ಲಾಗ್ ಮನ್ಪರ ಬಂತೀವಿ ಅಲ್ಲ ಫೋಟೋದ ಎಪ್ಪಡಿಟ್ಟೆ ಬಿಸಿ ಬಾಲೆ ನೀರು ಕೊರೋದಿಲ್ಲ ಅದು ಮೂಲಲ್ಲಾಲು ಮೂಲಲ್ಲಾಲು ಯಶುನ ಇಲ್ಲದ ಹೋಮ್ ಟೂರ್ ಬೋರ್ಡೆ ಪಲ್ಲೆ ಹೋಮ್ ಟೂರ್ ಮಲ್ಪ ಯಶುನ ಇಲ್ಲದ ದಾಯ್ ಇಸ್ಸ ತೋಚ್ಪ ಮೋನೆ ಕಟ್ಟೆನ್ ಅಲ್ಲಿ ಕಟ್ಟೆನ್ ಪಾತು ಕಿಸ್ಕೊರೊಂದಿಲ್ಲ ಅಲ್ಲಿ ಇತ್ತೆ ಅಡೆ ಪೋಡು ಇವರ್ಪ ಜನ ಇತ್ತೆ ಬರ್ತೀವಿ ಇತ್ತೆ ಶೋಕ್ ಅಂತ ಬರ್ತಾರೆ ಬರ್ತಾನೆ ಅರೆ ಬಚ್ಚದು ಅಡೆ ಬೋದು ಬುಕ್ಕ ಒಂದು ಅಂತೆ ಬ್ಲಾಗ್ ಮಾಡ್ಕೊಂಡು ಸಂತೆ ಹೊರಗೆ ಆಪಣ ಗೊತ್ತಿದ್ದಿ ಬಂದು ಒಂದು ಪ್ಯಾಂಟ್ ಬೇಕಂದ್ರೆ ಕೊಡ ಮಾತ್ರ ನೀವು ಮುಟ್ಟು ಬೇಕಂದ್ರೆ ನಿಂದು ಗೊತ್ತಿರ್ಜಿ ದುಂಡು ಕಲೆಕ್ಷನ್ ಸೊಪ್ಪು ಗಟ್ಟಿ ಹೋಗಿ ನನ್ನ ಸೈಜ್ ವಾ ನರಮಣಿಪುರ ಒಲ್ಲ ಬಕ್ಕ ದಾಯ್ itu malah karbat ondah untudar ada deh itu lagi full tuh gini itu pan ayen deh iya mon poi na berarti na mobile atau coba tuh ada aja ada ಇಂಗ್ಲಿತ್ತಡೆ ಪೋಡು ಹಿಂಗೆ ನೇಮ ತೂಡುಂತೆ ಯಾರ ಈಗೋಸ್ಕರ ಬಾಲೆ ಮೀಪ ರಪರಪ್ಪ ಮೀಪ ಬ್ಯಾಗೊಂತೆ ರಡ್ಡು ನೇರ್ದು ಬಾಲೆಗೆ ಅಮ್ಮೆರಿಗೊಂತೆ ರಡ್ಡು ನೇರ್ದು ಪೂರ ಬರ್ತೀನಿ ಅನ್ಯ ಮುಗ್ಗುಲ ಬೆಂಡಾತ ಪುಲಿಪುನ್ ಜಪ್ಪರೆ ಪೂರಡು ದುಂಬಲಾಕ್ವೆ ಪುಲಿಪುನ್ ನಿದ್ರೆಗೆ ಬಡ ಪೊರ್ದಾತಿದ್ದಿ ಮೀಪದಾತಿದ್ದಿ ಎನ್ನ ಬೇರೆ ಪೂರ ಆಗ್ತದೆ ಮೆನ್ ಲಕ್ಕು ನಮ್ಮಟ್ಟೆ ಹಾಕಾತ್ಕೊಂಡು ಮೂಲ ಹಾಪುಣ ಪಕ್ಕ ಐಕ್ ಬೊಕ್ಕ ಬೇಗ ಬೇಗ ಮೀಪದು ಬಡ ಬೊಕ್ಕ ಹೋಗಿ ಬೊಕ್ಕ ನಂಗಿ ಪೂರ ಪಾಡ್ದು ಸೊ ಎಂಕ್ಲು ಬಡ ಪೂರ ಕೊರ್ದು ಬತ್ತ ಬಾಳೆನ್ ಪತ್ತೊಂದಲ್ಲಿ ಇತ್ತೆ ಪೋಡಿತ್ತೆ ಅವಳು ಬಂಟ ಕಂಬಾರ್ದು ಅಡೆ ಪೋದಿಪ್ಪ ಅಂದು ನೆನ್ವೆ ಇತ್ತೆ ಪೂಡ್ದು ಅದಂದು ದಲ ನೆತ್ತ ಆಯ್ತು ಪಟಾಕಿದ ಪೂರ ಸೌಂಡ್ ಕೇಂದಿದ್ದೆ ಸೊ ಇತ್ತೆ ನಮ್ಮ ಹೋಯಿ ಕಿಶೋರಣ್ಯ ತಿಕ್ಕಿದ್ದೀವಿ ಇದು ನಮ್ಮ ಅಕ್ಕರ್ ಮಾಡ್ತಿದ್ದೀವಿ ಸೊ ಹೊಕ್కపోದು ಬ್ಲಾಗ್ ಮಾಡ್ತಿದ್ರು ಮುರಡು ಪೂರ ಸಪೋರ್ಟ್ ಕೊಡ್ದು ಇತ್ತದಲ್ಲಗೆ ಎಂಕ್ ತೋಜುಂಡು ಉಂಡೆ ಎನ್ನಮ್ಮಿ ಮಮ್ಮಿ ಸ್ಟೈಲ್ ಅದು ಬೈದಿರಿನಿ ತೋಚ್ಪಾಲೆ ಮೋನೆ ಪತೆಲಿ ಚಟ್ಟಿ ಎಂಕದಾದುಂಡು ಹೇ ಪಾಡ್ಲೆ ಪಾಡ್ಲೆ ದುಂಬು ಕಾಪುಂಡು ಎಂಕದಾದ ಎತ್ತು ಕೊರ್ಪಾರು ಎಂಕದಾದ ಎತ್ತು ಕೊರ್ಪಾರು ಅಲ್ಲಯ್ಯ ಯಾರು ರೂಪೇಶ್ ಅಣ್ಣಡ ಬಾಲೆನ್ ಕೊರ್ ಅದೇ ಮೊಬೈಲ್ ಉಂಡುದೇ ಉಂಡಾ ಉಂಡಾ ಏನಾನು ಬಿಡ್ದು ಗೋಬಿ ತಿನ್ಬಿನಿ ಓ ಗೋಬಿ ರಾಣಿ ಮುಂದಚ್ಪ ಮೈಕ್ ಬ್ಯಾಗ್ ಉಂಟು ಆಂಡ ಬೇರು ಪೋಕೊಂದಿಪಾರೆ ಹೂ ಆಂಡ ಬೇರು ಕಂದಿಪಾರೆ ವೈಫೈ ಏನ್ಗೆ ಸರ್ ಮಾಮಿ ಮೊದಲೇ ಇಬ್ಬಾ ಪನ್ವೇರಿ ಇನ್ನ ಮಾಮಿದ ನಂಜಲ್ಪು ನೀನು ಅವಳು ಒಂದಲ್ಲವಾ ಅಪ್ಪೆ ಮಗಳು ರಡ್ಡು ಜನ ಸೇರ್ದು ಕೂತ ಅಂಗಡಿ ತಿಪ್ಪೇರ ಐಸ ನಿಕ್ಕನು ಮಾಡು ನೀರಿಗೆ ಮಾರೆ ಚೆನ್ನಿ ನಿನ್ಗೆ ಹಿಡ್ಕೊಂಡು ಅಂಚೆನುಂಡು ಒಂದುಂಡೆಗೆ ಯಾನ್ ಎಡಿಟ್ ಮಾಡ್ದು ಮಾಡು ಅಂಚೆನವ ಹೊರ ತಿರ್ಗದು ಯೂಟ್ಯೂಬ್ ಯಾನ್ ಯೂಟ್ಯೂಬ್ ಮಾಡು ಯೂಟ್ಯೂಬ್ ದಾಖಲೆ ಸಾರಾ ಸಾರಿ ಎನ್ನ ಫ್ಯಾಮಿಲಿ ವಿಡಿಯೋ ಮಾರೆ ದಾದಿ ಯಾನ್ ಪಾಡ್ದೆ ಎನ್ನ ದೈ ಪೂರ ಸಾಯಿದೆ ಸನ್ನಿ ಮೇದು
ಯೂಟ್ಯೂಬ್ ದಾಗ್ಲೇ ಬಂದೊಚ್ಚಿ ಏನೋ ಚಾನಲ್ ಇತ್ತು ನಾಲ್ಕಲೇ ಬಲ್ಲೆ ಅಲ್ಲ ಒಂದು ವಿಡಿಯೋ ನನ್ನ ಅಮ್ಮಿ ಮಾಮಿ ಮುಸಿಟ್ಟು ಅಮ್ಮಿ ಮಾಮಿ ಸಪ್ರಾಪ್ಯರ ಕುಳ್ಳೇರು ಮುಳ್ಳುಲೇರು ಪೆಸನ್ನ ಮುಳ್ಳುಲೇರಿನ ಕಂದನಿ ಮುಳ್ಳುಲೆಲ್ ರೀತು ಮುಳ್ಳುಲೆಲ್ ಶಿವಾನಿ ಏನ ನೀ ಎಲ್ಲ ತೋಚ್ಪಾವಜೇರು ನಮ್ಮ ವೈಷ್ಣವಿ ಅಕ್ಕ ಮೇರ್ದ ಆತ ಇಂಕೊಂಚ ದಾರ ದಿತ್ತು ಕೊಡ್ತಿದ್ದೀರಿ